ಇನಿ ನಿಕ್ಲೆಂದರು ಸಂಜೀವಿನಿ ಮಿಲೆಟ್ ಹೆಲ್ತ್ ಮಿಕ್ಸ್ ನೆತ್ತ ಬಗ್ಗೆ ನಿಕ್ಲಿಗೆ ಕ್ಲಿಯರ್ ಆದ ತೋಜೊಂದುಲ್ಲ ಒಂದು ಮಸ್ತ್ ಎಡ್ಡೆ ಒಂದು ನ್ಯಾಚುರಲ್ 100% ನ್ಯಾಚುರಲ್ ಒಂದು ಹೆಲ್ತಿ ನೆಟ್ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಪೂರ ಆಡ್ ಆತನ ನೆಟ್ 100% ಆರ್ಗ್ಯಾನಿಕ್ 0% ಆಕ್ಟಿವಿಟೀಸ್ 0% ನಾಟ್ ಆಡೆಡ್ ಶುಗರ್ ಕೆಮಿಕಲ್ ಫ್ರೀ ಒಂದು ಹೈ 24 ಇಂಗ್ರೀಡಿಯೆಂಟ್ಸ್ ನೆಟ್ ಉಂಡು ಬಕಂದು ಮಸ್ತ್ ಗ್ರೇನ್ಸ್ ಪಂಡ ನಮ್ಮ ಗೋಧಿ ಆದಿಪ್ಪು ಕೆಲವು ಪೂರ ಗ್ರೇನ್ಸನ್ನು ಪೂರ ಯೂಸ್ ಮಲ್ತದೆ ಉಂದು ಪೂರ ಮಲ್ತದೇರು ಕಾಳು ಮೊಳಕೆ ಕಾಳು ಪೂರ ಬಂದಾಕೊಂಡ್ತಾವೆ ಪೂರ ಆ್ಯಡ್ ಮಲ್ತದೇರು ಇದು ನೆಟ್ 1 kg ಆಫ್ ವೇಟ್ ಉಂಟು ಒಂದು ನೆಟ್ ಪೌಡರ್ ಉಂಡು ಮಸ್ತ್ ಎಡ್ಡೆ ಇಂಕುಲು ಪರೊಂದುಲ್ಲ ನಿಕುಲ್ಗೆ ಅಂತ ಒಂದು ಪಾಯಸ ಪರ್ಲೆಕ್ಕ ಆಪುಂಡು ಅಂತ ಎನ್ನ ನೆಟ್ ತೂನಾಗ ಒಂದು ಎಂಚ ಪ್ರಿಪೇರ್ ಮಲ್ಪುಂತುಲ್ಲೆ ಫಸ್ಟ್ ನಿಕುಲು ಏತ್ ಸ್ಪೂನ್ ಪಾಡುವಾರ ಆತು ಪಂಡ ಮೂಜಿ ಸ್ಪೂನೋಗ ಮೂಜಿ ಟೇಬಲ್ ಒಂದು ನಮಕ್ ಲೋಟದ ಆಯ್ತು ನೀರು ಪಾಡ್ರೆ ಕೊದಿ ಬಕ್ಕ ನಿಕ್ಲೇಕ್ ಬೆಲ್ಲ ಪಾಡೋಡು ಒಂತೆ ಬೆಲ್ಲ ಪಾಡ್ದೆ ಬೆಲ್ಲ ಇಜ್ಜಿನ ಶುಗರ್ ಹಾಕ್ಲಿಕ್ಕೆ ಬೆಲ್ಲ ಇಜ್ಜಿನ ಮಲ್ಲ ಇಜ್ಜಿ ಇಂಜನ ಪರವಲಿ ಅಣ್ಣ ಬೆಲ್ಲ ನಿಕುಲು ಪಾಡ್ದು ಸಮ ಕೊದಿ ಪಾದ ಆಯ್ಬಕ್ಕ ಅವೇನು ಪೋರ್ ಮಲ್ತದೆ ಪರ್ಲೆ ಬಾರಿ ಶೋಕ್ ಹಾಪುಂಡು ಎಡ್ಡೆ ಹಾಪುಂಡು ಒಂತ ಚೌಲಿ ಮಂತದ ಬಕ್ಕ ಪರುಲಿ ನಿಕ್ಲೇಕ್ ಬಕ್ಕ ಒಂದು ನಾಟ್ ಆಡೆಡ್ ಶುಗರ್ ಡು ನಾಟ್ ಕನ್ಸ್ಯೂಮ್ ಇದು ನಿಕುಲು ಬೇಪ ಬಂದೆ ನಿಕುಲು ತಿಂಡ್ರೆ ಆಪುಜು ಒಂದು ಬೇಪ ಆಯಿ ಪಕ್ಕ ನಿಕುಲು ತಿಂಡ್ರೆ ಆಪುಂಡು ಪನ್ಪ ಒಂದು ಮಿಲೆಟ್ ಹೆಲ್ತ್ ಮಿಕ್ಸ್ ನೆಟ್ ಇಂಗ್ರೀಡಿಯೆಂಟ್ಸ್ ತಪ್ಪಗಪ್ಪ ಅನ್ಪೇರು ಒಂದು BP ಇತ್ತಿನಕ್ಲಿಗೆ ಶುಗರ್ ಇತ್ತಿನಕ್ಲಿಗೆ ಒಂದು ಮಸ್ತ್ ಎಡ್ಡೆ ಶಕ್ತಿ ಬರ್ಪುಂಡು ತಾಕತ್ ಬರ್ಪುಂಡು ಬಕ್ಕ ಕೆಲವು ಓಲ್ಡ್ ಏಜ್ ಹಾಕ್ಲಿಕ್ಕೆ ಪಂಡ ಪ್ರಾಯದಾಕ್ಲಿಕ್ಕೆ ಪೂರ ಶಕ್ತಿ ಪೂರ ಉಪ್ಪು ಜಾತಿ ಒಂದು ಪೂರ ಪರಂಡ್ ಹಾಕ್ಲಿಕ್ಕೆ ಶಕ್ತಿ ಬರ್ಕೊಂಡು ಬಂದು ಪನೋಲಿ ಬಕ್ಕ ತೋಲೆ ಒಂದು ನೆತ್ತ ಫೋನ್ ನಂಬರ್ ಪೂರ ಡೀಟೇಲ್ಸ್ ಪೂರ ಕೊಡ್ದುಪ್ಪ ನಿಕುಲು ಡಿಸ್ಕ್ರಿಪ್ಷನ್ ಪೋಂಡ ನಿಕ್ಲೆಗ್ ಗೊತ್ತಾಪುಂಡು ದಾದ ಬಂದು ಜಸ್ಟ್ ನಿಕುಲು ಪೊತ್ತೂಲೆ ನಿಕ್ಲೆಗ್ ಅಲ್ಪ ಗೊತ್ತಾಪುಂಡು ವರ್ಧನ್ ಆರ್ಗನೈಸೇಷನ್ PVT Ltd ನೆಟ್ ವೇಟ್ ನಿಕ್ 400 ರೂಪಾಯಿ ನಿಕ್ಕ 399 ರುಪೀಸ್ ಒಂದು 400 ರುಪೀಸ್ಗೆ ತಿಕ್ಕೊಂಡು ನಿಕುಲು ಆಯ್ನಾತ್ ಬೇಗ ದೆತೊನ್ಲೆ ನಿಕ್ಲೆನ ಜೀವನನ ನಿಕುಲು ಸಂತೋಷ ಮನ್ಪೊಡು ನಿಕ್ಲೆಗ್ ಶಕ್ತಿ ಪೂರ ತಿಕ್ಕೊಂಡು ಎಡ್ಡೆ ಪ್ರಾಡಕ್ಟ್ ಯಾನ್ ಯೂಸ್ ಮಲ್ತೊಂದುಲ್ಲ ಐತೆ ಐಕ್ಯಾನ್ ರಿವ್ಯೂ ನಿಕ್ಲೆಗ್ ಎತ್ತೆ ತೋಜೊ ನೆಟ್ ದಾಲಂಚಿನ ಒಂದಿಚ್ಚಿ ಬಟ್ ಪ್ರಾಬ್ಲಮ್ ಪೂರ ದಾಲಿಸುಲೆ ನೆಟ್ ನಿಕ್ಲೆ ಪೂರ ಗೊತ್ತಾ ನೋ ಆ್ಯಡೆಡ್ ಶುಗರ್ 0% ನಾಟ್ ಆ್ಯಡೆಡ್ ಶುಗರ್ ಇಂಗ್ರೀಡಿಯೆಂಟ್ಸ್ ಪೂರ ನಿಕ್ಲೆ ತೋಜೊಂದುಂಡು ಪೂರ ನೆಟ್ ಉಂಡು ಎಡ್ಡೆ ಒಂದು ನೀನು ಜಸ್ಟ್ ಯೂಸ್ ಮಲ್ಪೊಲೆ ಬಕ್ಕ ಒಂದು ಸಂಜೀವಿನಿ ಮಿಲೆಟ್ ಹೆಲ್ತ್ ಮಿಕ್ಸ್ ಸಂಜೀವಿನಿ ಪಂಡ ನಮಕ್ ಆರೋಗ್ಯ ಕೊರ್ಪಿನ ಸಂಜೀವಿನಿ ಹೆಲ್ತ್ ಮಿಕ್ಸ್ ನಿಕುಲು ಯೂಸ್ ಮಂತದ್ದು ಬಕ್ಕ ಇಂಕ್ ಕಮೆಂಟ್ ಇಟ್ಟು ಬನ್ನಿ ಎಂಚಾತನ್ ಪಂದ್ ಅವೇ ಬಕ್ಕ ನಿಕ್ಲೆಗ್ ದಾದಾಂಡಲ ಡೌಟ್ಸ್ ಇತ್ತನ ಇಂಕ್ ಕಮೆಂಟ್ ಇಡು ಪಾಡ್ಲಿ ದಾದಾಂಡಲ ನಿಕ್ಲೆಗ್ ಡೌಟ್ಸ್ ಇತ್ತನ ಬಕ್ಕ ನಿಕ್ಲೆ ಪನ್ಪ ಅವೇ ಬಲೆ ಪೋಯ್ ಪ್ರಥಮ PUC ದಕ್ಲೆಗ್ ಎಕ್ಸಾಮ್ ಇಜ್ಜಿ ಅಗಳು ಡೈರೆಕ್ಟ್ ಆದು ಸೆಕೆಂಡ್ PUCಗೆ ಪೋಂದುಲ್ಲೇರು ದಾಪಂಡ ಇತ್ತೆ ಕೊರೋನಾ ವೈರಸ್ ಜಾಸ್ತಿ ಆನ ಕಾರಣ ಅಕ್ಲೆಗ್ ದಾರ ಮಲ್ತೇರು ಪಂಡ ಫಸ್ಟ್ PUC ಇದ್ದು ಡೈರೆಕ್ಟ್ ಸೆಕೆಂಡ್ PUCಗೆ ಪಂದು ಪಾರ್ದೇರು ಬಕ್ಕ ಸೆಕೆಂಡ್ PUC ಎಕ್ಸಾಮ್ 24ಗೆ ನಡಪೊಡಿತ್ತಂಡು ಅವು ಇತ್ತೆ ಪಾಸ್ಪೋಂಡ ಆತಂಡು ಆಯ್ನಾತ್ ಬೇಗ ಡೇಟ್ಸ್ ರಿವೀಲ್ ಮಲ್ಪೇರು ಬಕ್ಕ ಓದೊಂದು ಉಪ್ಪುಲಿ ಎಕ್ಸಾಮ್ ಪಾಸ್ಪೋಂಡ್ ಆಪುಂಡು ಪಂದು ಆ ಕಾರಣ ಎನ್ನೊಚ್ಚಿ ಬಕ್ಕ ಎಕ್ಸಾಮ್ ಆಯ್ನಾತ್ ಬೇಗ ನಡಪುಂಡು ಓಕೆ ಸೊಲ್ಮೇಲು ಎಂಕಿ ಏರ್ಪುರ ವಿಶಸ್ ಕಡಪ ಅಡ್ಗೇರು ಅಕ್ಲೆಗೆ ಹೃದಯ ಜಿಂಜಿನ ಮೋಹಕ್ಕೆದ ಸೊಲ್ಮೇಲು ಗುರುಗಳಾದಿಪ್ಪು ಟೀಚರ್ಸ್ನ ಕುಲಾದಿಪ್ಪು ಲೆಕ್ಚರ್ಸ್ನ ಕುಲಾದಿಪ್ಪು ಎನ್ನ PUC ಫ್ರೆಂಡ್ಸ್ ಆದಿಪ್ಪು ಅಥವಾ ಫ್ಯಾಮಿಲಿದ ಕುಲಾದಿಪ್ಪು ಪಪ್ಪಮ್ಮ ಆದಿಪ್ಪು ಏರೇಕ್ಲ ಯಾನ್ ಪೂರೆಕ್ಲ ಹೃದಯ ಜಿಂಜಿನ ಮೋಹಕ್ಕೆದ ಸೊಲ್ಮೇಲು ಪನೊಂದು ಒಳ್ಳೆ ಹಲೋ ನಮಸ್ತೆ ಇನಿ ಅನಿಕ್ಲೆದು ದ್ರೋಣ ಆ್ಯಪ್ ಪಂಡ ದಾದ ಬಂದು ತೋಚೊಂದುಲ್ಲ ನಿಕುಲು ದ್ರೋಣ ಆ್ಯಪ್ನ ಡೌನ್ಲೋಡ್ ಮಲ್ಪೋಡು ಬಕ್ಕ ಮುಲ್ಪ ರಿಜಿಸ್ಟರ್ ಹಿಯರ್ ಪಂದುಂಡು ಅಡೆ ಪೋದಾಯಿ ಬಕ್ಕ ಮುಲ್ಪ ನಿಕ್ಲೆಗ್ ಆಪ್ಷನ್ಸ್ ಬರ್ಪುಂಡು ಕೇರಳ ಕನ್ನಡ ಹಿಂದಿ ಪೂರ ನಿಕುಲು ಯಾನ್ 10th ಸ್ಟ್ಯಾಂಡರ್ಡ್ ಪಾಡ್ದೆ ಇಂಗ್ಲೀಷ್ ಪಂದ್ ಪಾಡ್ದೆ ಬಕ್ಕ ನೆಕ್ಸ್ಟ್ ದಾದ ಆಪುಂಡು ಪಂಡ ನಿಕ್ಲೆಗ್ ನೆಕ್ಸ್ಟ್ ದಾದ ಪಂಡ ಕ್ರಿಯೇಟ್ ಆ್ಯನ್ ಅಕೌಂಟ್ ಕ್ರಿಯೇಟ್ ಮಲ್ಪೋಡು ನಿಕ್ಲೆಗ್ ನಂಬರ್ ಪಾಡ್ಲಿ ಬಕ್ಕ OTP ಬಕ್ಕ OTP ಬರ್ಪುಂಡು ನಿಕ್ಲೆಗ್ ನಿಕುಲು ಪುದರ್ ಮಕ್ಕಳ ಲೊಕೇಶನ್ ನಿಕ್ಲನ ಪಾಡೋಡು ನಿಕುಲು ಈದ್ ಪೂರ ಪಾಡ್ದೆ ಪಕ್ಕ ರೆಫರಲ್ ಕೋಡ್ ಇತ್ತಿನ ಪಾಡೋಡು ರಿಜಿಸ್ಟ್ರೇಷನ್ ಸಕ್ಸಸ್ಫುಲಿ ಡನ್ ಓಕೆ ನೆಕ್ಸ್ಟ್ ದಾತ ಆಪುಂಡು ಪಂಡ ಅತೊಲೆ ಇಂಚ ಆಪುಂಡು ದ್ರೋಣ ಈಸ್ ಒಂದು ಎನ್ನ ID 1068 ನಿಂಗೆ ಯೂಸ್ ಇಜ್ಜಿ 1068 ಬಕ್ಕ ಯಾನು ಆ ಆಪ್ಷನಲ್ ಎನ್ನ ಬತ್ತಿನೇನಿ ಯಾನ್ ಪಾಡೊಂದುಲ್ಲ ಬಕ್ಕ ವೆಲ್ಕಮ್ ಪಂದ್ ಬರ್ಪುಂಡು ನಿಕ್ಲಿಗೆ ಇಂಚತೊಲೆ ಆಯ್ತು ನಿಕುಲು ತಿರ್ತು ಸ್ಕ್ರಾಲ್ ಮಲ್ತೊಂದು ಪೋಲಿ ನಿಕ್ಲಿಗೆ ನೆಟ್ ಈತ್ ಪೂರ ಆಪ್ಷನ್ಸ್ ಉಂಡು ಬಕ್ಕ ನಿಕ್ಲಿಗೆ ಪ್ರೀಮಿಯಮ್
ಪ್ರೀಮಿಯಂ ಆ್ಯಪ್ ಅಂತ ಬರ್ಕೊಂಡು. ಸೊ ಈ ಪ್ರೀಮಿಯಂ ಆ್ಯಪ್ ಪಂಡ ದಾದ. ಸೊ ಈ ಪ್ರೀಮಿಯಂ ಆ್ಯಪ್ ಪಂಡ ನಿಕುಲು ಈ ಪ್ರೀಮಿಯಂ ಆ್ಯಪ್ ಪೋಂಡ ನಿಕ್ಲೆಗ್ ದಾಲ ಡೌಟ್ ಇತ್ತಂಡ ದಾಲ ಟೀಚರ್ಸ್ ನಕುಲು ಪೂರ ನಿಕ್ಲೆಗ್ ಇತ್ತೆ ಆನ್ಲೈನ್ ಕ್ಲಾಸ್ಡ್ ಪೂರ ಅರ್ಥ ಇಜ್ಜಿನ ಪಾಠನ್ ಪೂರ ಮಲ್ತದ ಕೊರ್ಪೇರು. ಓಕೆ, ಸೊ ಒಂದೇನೋ OTP ಅನ್ನು ಬೈದಿನಿ ನಿಕ್ಲಿಗಿದೆ ತೋಜವನ್ ಬಕ್ಕ ಸ್ಟೂಡೆಂಟ್ಸ್ ವಿಲ್ ಓವರ್ಕಮ್ ಇಂಟ್ರಾಕ್ಟಿವ್ ಬೆಸ್ಟ್ ಥ್ರೂ ನಿಕುಲ್ ಪೋನಂಗೆ ನಿಕ್ಲಿಗೆ ಗೊತ್ತಾಪುಂಡು. ಬಕ್ಕ ನಿಕುಲ್ ವಾನ್ ಎಟ್ಲ ನಿಕ್ಲೆಗ್ ಪೇ ಮಲ್ಪೊಲ್ ನೆಟ್ ಬ್ಯಾಗೆ ಕಾರ್ಡ್ ವಾಲೆಟ್ ಪೇ ಲೇಟರ್ ಯಾನಿ UPI ID ಪನ್ಪಾದಿತ್ತೆ ಎಂಕ್ ಬೊರ್ಚ್ ಎನ್ನ ಆದನ್ 10th ಆ್ಯಂಡ್ ಡಿಗ್ರಿ ಕಲ್ಪುನು ಯಾನಿ ಈತ ಬಟೆ 24 ಪನ್ಪಾದಿತ್ತೆ ದಾಯಪಂಡ ಎನ್ನ ಅವು ನಂಬರ್ ಹತ್ತು UPI ID ಎನ್ನ ಬೇತೆನ ಉಂಡು ದಾಯಪಂಡ ಯಾನ್ ATM ನಂಬರ್ ಪಾಡ್ದಿನಿ ಉಂದು ಯಾನ್ ಈತೆನೆ ಪಾಡ್ದಿನಿ. ಬಕ್ಕ ನಿಕ್ಲೆಗ್ ಟೈಪ್ ಮಲ್ತದೆ ಪೇ ₹309 ಪಂದ್ ಪಾಡ್ದು ಬಕ್ಕ ನಿಕ್ಲೆಗ್ ಒಂದು ಕಂಪ್ಲೀಟ್ ಪ್ರೀಮಿಯಂ ಆ್ಯಪ್ ತಿಕ್ಕೊಂಡು ಬೆಸ್ಟ್ ಒಂದು ಡೌನ್ಲೋಡ್ ಮಲ್ಪುಲೆ. ಮುರ ನಿಕ್ಲೆನ ಪುಚ್ಚೆಗ್ ಹುಷಾರಿತ್ತಚ್ಚೆ ಅನ್ ಮಸ್ತ್ ಬೇಜಾಡಿತ್ತೆ ನಿಕ್ಲೆಡ ಪನೋಡು ಪಂದಿತ್ತೆ ಅಣಿಗೆ ಪಂಡ್ರ ಐಜೆ ಎನ್ನ ಪುಚ್ಚೆಗ್ ಮಸ್ತ್ ಹುಷಾರಿತ್ತಚ್ಚೆ ಪಂಡ ಒಂಜಿ ಸೀಕ್ಗೆ ಪುಚ್ಚೆಲೆ ಸೀಕ್ಗೆ ಮುನ್ನಡದೋಸ್ಕರ ಬೈದಿನಿ ಎಂಕ್ಲೆನ ಪುಚ್ಚೆ ಪಂಡ ಎಂಕ್ಲೆನ ಸ್ವಂತ ಪುಚ್ಚೆ ರಜ್ಜನಕ್ಲ ಪಗರ್ದಿನ ಅಲ್ಲ ಇತ್ತಿನ ಬೆಕ್ ಪಗರ್ದಿನಿ ಬಕ್ಕ ಅಲೆಗ್ಲ ಹುಷಾರಿತ್ತಚ್ಚೆ ಎಂಕ್ಲೆನ ಕೈತಲ್ದು ಇಲ್ಲದ ಒಂಜಿ ಪುಚ್ಚೆ ಬಕ್ಕ ಅಲ್ಲಿ ಪಾಲಂಕದ ಬ್ಲೀಡಿಂಗ್ ಪೂರ ಮಸ್ತ್ ಆದಿತ್ತಂಡು. ಬಕ್ಕ ಹಾಸ್ಪಿಟಲ್ ಪೂರ ಲೆತೊಂಪೋದು ಗುಣಮಲ್ಪಾಯ ಪಪ್ಪ ಹಾಸ್ಪಿಟಲ್ಗೆ ಲೆತೊಂಪೋದಿತ್ತೇರಿ ಗುಣಮಲ್ಪಾಯ ಇಂಜೆಕ್ಷನ್ TT ಅದು ಪೂರ ಕೊರಿಯರ್ ಎಂಚಲ ಇತ್ತ ಅಕ್ಲೆಗ್ ರಿಕವರಿ ಆವೊಂದುಲ್ಲೇರು ಇತ್ತ ರಿಕವರಿ ಆದ್ ಒಂತ ಪರ್ಫೆಕ್ಟ್ ಆತಿನಿತ್ತೆ ಪೂರ ಎಲ್ಲ ಅಲೆಗ್ ಸುಮಾರು ಉಂಡು ಬೆಗ್ ರಿಕವರಿ ಆವೊಂದಿತ್ತೆ ಇತ್ತ ಫುಲ್ ಆಗಿ ರಿಕವರಿ ಆತಿ ಇತ್ತದೊಲೆ ಏತು ಖುಷಿ ಟುಲ್ಲೆ ತುಲೆ ಮಿಯಾವ್ ಮಲ್ತೊಂದುಲ್ಲೆ ಅವೆಂತು ನನಗೆ ಎಂಕ್ಲೆ ಭಾರಿ ಖುಷಿ ಆಪುಂಡು ಪಂಡ ಆತ್ ಮೋಕೆದ ಎಂಕುಲು ಶೋಕ್ ಬಂದು ಸಾಂಕೊ ಪುಚ್ಚೆನು ಮೀನಾಡ್ ವಿಶ್ಕಸ್ ಆಯ್ತಾ ಫುಡ್ ₹35 ವಿಶ್ಕಸ್ ಫುಡ್ ಉಂಡು ಅವೆನ್ ಪೂರ ಕಂತದ ಪೂರ ಕೊರ್ಪ ಆತ್ ಸಾಂಗದಿನ ಮೋಕೆದ ಸಾಂಗದಿನ ಪುಚ್ಚೆನು ಇಂಚ ಮಲ್ತು ಪಂಡ ಐಕ ಒಂದು ತೀರ್ಜಂಡ ಮಸ್ತ್ ನಮಕ್ ಬೇಜಾರು ಆಪುಂಡು ಏರಿಗ್ಲ ಅಂಚನೆ ಅತ್ತೆ ನಿಕುಲ್ ಪನ್ನೆ ತುಕ ಅತ್ತೆ ಯಾನ್ ಪನ್ನೆ ಸರಿ ಅತ್ತೆ ಇತ್ತ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದ ಯಾನ್ ತೋಜೊಂದುಲ್ಲೆ ದಾದ ಪಂಡ ಎಕ್ಸಾಮ್ ಪೂರ ಆತಿನ ಅಕ್ಲೆಗ್ ಇತ್ತ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ಪೊಲಿ PG ಸ್ಟೂಡೆಂಟ್ಸ್ ನಕ್ಲೆಗ್ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ಪೊಲಿ ಬಕ್ಕ ಆಯ್ನಾತ್ ಬೇಗ UG ದಕ್ಲೆಗ್ ಟೈಮ್ ಟೇಬಲ್ ರಿಲೀಸ್ ಮಲ್ಪುವ ಪಂದ್ ಬಕ್ಕ ಒಂದು ಒಂಜಿನ ಹಿಡಿದು 16 ಸ್ಟೂಡೆಂಟ್ಸ್ ಮುಟ್ಟ ಅಕ್ಲೆಗ್ ಟೆಕ್ಸ್ಟ್ ಬುಕ್ ಪೂರ ಬೋಡ ಅಂಡ ನಿಕುಲು KAR.NIC.textbook ಪೋಡು ಲಾಗಿನ್ ಆವಡಲ್ಪ ನಿಕ್ಲೆಗ್ ಫ್ರೀ ಆದ ಟೆಕ್ಸ್ಟ್ ಬುಕ್ ಪೂರ ತಿಕ್ಕೊಂಡು ಬಕ್ಕ ನಿಕ್ಲೆಗ್ ದುಂಬು ಬರ್ಪಿನ ಒಂದು ವರ್ಷ ನಿಕ್ಲೆಗ್ ಎಡ್ಡೆ ಮಲ್ತದ ಕಲ್ಪೊಲಿ ಪಂದ್ ಯಾನ್ ಪನ್ಪ ಬಕ್ಕ ಪಿರೊಂಚರ ಪಂಡ ಭಗವದ್ಗೀತೆ ಸ್ಟಾರ್ಟ್ ಆತನಿತ್ತ ಒಂಜಿ ಆನ್ಲೈನ್ ಕೋರ್ಸ್ ಐಕ್ಯಾನ್ ದಾದ ಪೂರ ಬೋಡ ಐತ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದುಪ್ಪ ಜಸ್ಟ್ ನಿಕುಲ್ ಪೋತೂಲೆ ನಂಬರ್ ಪೂರ ಕೊರ್ದುಪ್ಪ ನಿಕ್ಲೆಗ್ ಏರೇ ಪೂರ ಆಸಕ್ತಿ ಉಂಡು ಭಗವದ್ಗೀತೆಗೆ ನಂಚಿನ ನಿಕುಲು ಲಾಗಿನ್ ಮನ್ಪೋಡು ವಾ ಆಪ್ಷನ್ಸ್ ನಕುಲು ಆಡ್ ತುಳು ಕನ್ನಡ ಇಂಗ್ಲೀಷ್ ಹಿಂದಿ ವಾ ಲ್ಯಾಂಗ್ವೇಜ್ ಎಲ್ಲ ಉಂಡು ಇದು ಭಗವದ್ಗೀತೆ ಆನ್ಲೈನ್ ಕೋರ್ಸ್ ಉಂಟು ಅವೇ ಝೂಮ್ ಮೀಟಿಂಗ್ ಆ್ಯಪ್ ನಿಕುಲು ಡೌನ್ಲೋಡ್ ಮಲ್ಪೋಡು ಪೂರೆಲ್ಲ ಅಟೆಂಡ್ ಮಲ್ತೊಂದುಲ್ಲೇರು ಯಾನ್ಲ ಅಟೆಂಡ್ ಮಲ್ತೊಂದುಲ್ಲ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬಕ ಸಬ್ಸ್ಕ್ರೈಬ್ ಮಾತ್ರ ಮಲ್ಪುನ ಮರಪಡೆ ಅವೇ. ನಮಸ್ತೆ ಎಂಚಲ್ಲ ಮಾತಾಡಲ್ಲ ಹುಷಾರಿಲ್ಲಾರ ಯಾನ್ ಇತ್ತಿನ ವಿಡಿಯೋ ಮಲ್ತಿದ್ದಿಜ್ಜಿ ದಾಯಪಂಡ ಒಂತ ಪೂರ ಹಿಡ್ಕೊಳ್ತಿತ್ತ ಬಕ ಪಿರೊಂಚಿದಾಗ ಪಂಡ ಇಲ್ಲಡೆ ಇತ್ತ ಇದೇ ಪೋಂದು ಪೂರ ದಾಲ ಎತ್ತಿಜಿ ದಾಯಪಂಡ ಐತ ಕೊರೋನಾತಿ ಲಾಕ್ಡೌನ್ ಪೂರ ಆಯ್ನ ಟೈಮ್ ಇಡೆ ಇಲ್ಲಡೆ ಇತ್ತ ದಾದ ಕೆಲಸ ಅನ್ಕೊಂಡು ಒಂದು ಪಿನಿ ಚೆಪ್ಪೊಂದು ಇದೇ ಕೆಲಸ ಬೇತ ದಾದ ಉಂಟು ಇಂಕ ಕೆಲಸ ಅನ್ಪಾರೆ ಅದಕ್ಕೋಸ್ಕರ ನಾನು ವಿಡಿಯೋ ಪೂರ ದಾಲ ಮಲ್ತೊಂದಿತ್ತಿಜ್ಜಿ ಬಕ್ಕ ದಾಲ ಮನ್ಪರ್ಲ ಟೈಮ್ ಇಜ್ಜಿ ಕಾಲೇಜ್ ಪರ್ಲ ಇಡ್ಲಿ ಇಜ್ಜಿ ಎಕ್ಸಾಮ್ ಪೂರ ಅವ್ಲೆ ಇಜ್ಜಿ ಬಕ ದಾದ ಅನ್ಪೋನ್ ಇಲ್ಲಡೆ ಕೊಲ್ಲೋಡು ಹಾಕೊಂಡು ಅಂಚ ಇತ್ತ ಇನ್ನೊಂತ ಬಕ್ಕ ನೆಟ್ಟಲ್ಲಿ ಆತಿತ್ತಿಜ್ಜ ಪಂಡ ಏನು ಆನ್ಲೈನಿಗೆ ಜಾಸ್ತಿ ನೆಟ್ ಪಾಡುವೆ ಏನು ನೆಕ್ ಪೂರ ಫೋನಿಗೆ ಪೂರ ಜಾಸ್ತಿ ಹಂಗೆ ಕನೆಕ್ಷನ್ ಕೊಡ್ತಿದ್ದ ಆತಿ ಅಲ್ಲಿ ಆನ್ಲೈನ್ಗೆ ಮಾತ್ರ ಹಂಗೆ ಕನೆಕ್ಷನ್ ಕೊಡ್ತೆ ಬಕ್ಕ ದಾಲ ಇತ್ತು ನಾನು ನಿಕ್ಲಿಕ್ಕೆ ಬಕ್ಕ ಬಂತ ಇತ್ತು ನಿಕ್ಕು ಬಕ್ಕ ಏನು ಇನ್ನಿಂತ ನಿಕ್ಲಿಕ್ಕೆ ವೀಡಿಯೋ ದಾದ ತೋರಿಸ್ಪಾಡು ಪಂಡ ಕೆಲವು ಎಜುಕೇಷನ್ದ ವೀಡಿಯೋಸ್ ಪೂರ ನಿಕ್ಲಿಕ್ಕೆ ಅಂತ ತೋರ್ಸಾವೆ ಕೊಂಚ ಆ್ಯಪ್ದ ವಿಷಯ ಪಂಡ್ರಂಡು ದ್ರೋಣ ಆ್ಯಪ್ ಬಗ್ಗೆ ಪಂಡ್ರಂಡು ಬಕ್ಕ ಒಂತ ಈ ಸತಿ ಒಂತ ರಜರಿಗೆ ಬಕ್ಕ ಒಂತ ಲೈಟ್ ಆಡ ಕಪ್ಪ ಅಂತ ಇದೆ ಬಕ್ಕ ಅಂಚನೆ ತೂಕ ಇಷ್ಟಾದ ಪಂಡ್ ಬಕ್ಕ ಒಂತ ಸಪುರ ಹೊಂದ್ಲ ಬೈದೆ ಈ ಲಾಕ್ಡೌನ್ ಆದ್ರ ಕಾರಣಾಡು
ಬೊಕ್ಕ ಅವೇ ಎಜುಕೇಷನ್ದ ಬಗ್ಗೆ ಬೊಕ್ಕ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ನೀವು ವಿಡಿಯೋ ಬತ್ತಿತ್ತು ನಾವು ತೋಜಾಗ ಬೊಕ್ಕ ಬೊಕ್ಕ ಹಿಂಗೆ ಪುಚ್ಚೆಗ್ಲೆ ಹುಷಾರಿತ್ತೀಜ ಐಕ್ ಪೂರ ಮರ್ದ ಒಂದಿತ್ತಂಡು ಐತ ಬಗ್ಗೆ ಕ್ಲಿನಿಕ್ಗೆ ಏನು ಪನ್ಪನಿಗ್ಲೆ ಪನೊಂದು ಪೋಪ ಬೊಕ್ಕ ಹಿಂಗೆ ಪಿರೊಂಜಿ ಪುಚ್ಚೆಗೆ ಬ್ಲೀಡಿಂಗ್ ಆದಿತ್ತಂಡು ಜಯಪಂಡ ಇಂತೇನ ಇಲ್ಲದ ಕೈತಲ್ಲೊಂಜಿ ಪುಚ್ಚೆ ಇತ್ತಂಡು ಅವು ಅಂಚ ಮಲ್ತು ಪಾಡ್ದೀನಿ ಚುಚ್ಚಿದು ಪೂರ ಪಾಡ್ದು ಇಂಕ್ಲೆ ಮಸ್ತ್ ಖರ್ಚಾಂಡು ಇಂಕುಲು ಇತ್ತೆಲ್ಲ ಪನೊಂದುಲ್ಲ ಅಕ್ಲೆಗ್ ಬುಡ್ರ ಪುಚ್ಚೆನ ಅಕುಲು ಕೇನೊಂದು ಇಚ್ಚರು ಅಕುಲು ಹೊಸತ್ ರೆಂಟ್ಗೆ ಬೈದೀನಿ ಅಕುಲು ಬಾಡಿಗೆಗೆ ಬೈದೀನಿ ಇಂಕುಲು ಪನೊಂದಿತ್ತು ಅಕಡೆ ಪುಚ್ಚೆಗೆ ಬುಡ್ರ ಅಕುಲು ಕೇನೊಂದು ಇಚ್ಚರು ದಾಪಂಡ ಅವು ಟೈಗರ್ ಲೆಕ್ಕ ಆತವು ಪುಚ್ಚ ತಿಂದು ತಾನಿತ ಕಿಣಿ ಲೆಕ್ಕ ಆತ ನಾವು ತಿಂದು ಅಂಚ ಇಂಕುಲು ಪನೊಂದಿತ್ತ ಕೊದ್ದು ಬುಡ್ಲೆ ಬಂದು ಅಕುಲು ಕೇನೊಂದು ಇಚ್ಚರು ಅಕುಲು ಕೇನೊಂದು ಇಚ್ಚರು ಬಾಗ ದಾಲ ಮಂತಾರಲ್ಲ ಆ ಪುಚ್ಚತೆ ಪಂಡ ಬಾಕಿ ಆನೇತು ಕೆಲವೊಬ್ಬರ ಪ್ಲ್ಯಾನ್ ಪಾಡ್ದೆ ಆ ಪುಚ್ಚ ಬನಾಗ ಸಾಮ ಹಾಕದು ಗಿಡ ಪುಗ ಅಂದು ಪ್ರಾಣಿ ಹಿಂಸೆ ಮಹಾಪಾಪ ಅಂಡ ಎಂಕ್ಲೇನು ಪುಚ್ಚ ಕಂಚ ಮಂತಂಡ ಎಂಕುಲು ಉಟ್ಪನ ಈ ಸತಿ ಹಾಸ್ಪಿಟಲ್ ಹೋಗಿನಿ ಈ ಸತಿ ಇಂಚಿನ ಬ್ಲೀಡಿಂಗ್ ಪೂರ ಆಪಿನಿಗೆ ಈ ಸತಿ ಎಂಕುಲು ಹಾಸ್ಪಿಟಲ್ ಪೋಯಿ ಎಂಕ್ಲಿಕ್ಲ ಬಚ್ಚೋಣದು ಶಾಕ್ ಆಪುಣದು ಐಕ್ ಏನನ್ನ ಅಂಚನೆ ಎಂಕ್ ಟಾರ್ಚರ್ ಕೊಡ್ದು ಮುಲ್ಪಡ್ದು ಗಿಡಪ್ಪ ಪಂದುಲ್ಲ ಇಚ್ನ ಅಂಚನೆ ಇಂಕ ಕೋಪ ಬದನೆ ಕೆಂಡ ಕೈಕರ್ ಬರ ನಡ್ಕೊಂಡ್ಗೆ ಪೂರ ಬಂದಿತ್ತಂಡು ಅಂಡದು ಅಲ ಅನ್ಪರ್ಲ ಆಪುಜಿ ನಾನು ಆ ಪುಚ್ಚನ ಬಿಟ್ರೆ ಅಲ್ಲಿ ಇಚ್ನ ಪೂರ ಪುಚ್ಚಕ್ಲ ಅಂಚಿನ ಒಂದು ನೇರ್ ಐಕ್ ಪಾರಂಕೂನು ಒಂಜಿ ಪುಚ್ಚನ ಕೆರ್ದು ಪಾಡ್ತಾನೆ ಇಂಕ್ಲ ಇಲ್ಲದ ಕೈತಲ್ದ ಒಂಜಿ ಪುಚ್ಚನೆ ಆ ಪುಚ್ಚನೆ ಬಕ್ಕ ತೂಕ ನನ್ನ ದಾದ ಹಾಕೊಂಡು ಪಂದೆ ಓಕೆ ಬಕ್ಕ ಮತ್ತೆ ಎಂಚೊಲ್ಲಾರು ಹುಷಾರಿಲ್ಲಾರ ಇನಿ ಬುಧವಾರ ತಾರೀಕು ಬುಧವಾರ ಬಕ್ಕ ಇನಿ ಎಂಕ್ಲಿಗೆ ಇಲ್ಲಡೆ ಲಾಕ್ಡೌನ್ ನನ್ನ ಈ ತಾರೀಕು ಮುಟ್ಟನ ಲಾಕ್ಡೌನ್ ಬಂದು ಗೊತ್ತಿಚ್ಚಿ ನನ್ನ ಎಂಕ್ಲಿಗೆ ಎಕ್ಸಾಮ್ ಕೂಡ ಪಾಸ್ಪೋನ್ ಪೂರ ಒಂದಿತ್ತಂಡು ಈ ಥರನೇ ಏಪ ಎಕ್ಸಾಮ್ ಬಂದ್ಲ ಗೊತ್ತುಚ್ಚಿ ಆಯ್ನ ಆತ ಬೇಗ ಎಕ್ಸಾಮ್ ಪೂರ ಮುಗಿದು ಕಂಪ್ಲೀಟ್ ಆಂಡ ಮಸ್ತ್ ಎಟ್ಟೈತೆ ಪಂದ್ಯ ಅಂದೇಡಕ್ಕೇನು ಬಕ್ಕದ ಪಂಡ ಬಕ್ಕ ಈಗಲಿ ಈ ವಿಡಿಯೋ ಇಷ್ಟ ಅಂಡ ಯಾನ್ ಮಲ್ಪುನ ವಿಡಿಯೋ ಇಷ್ಟ ಅಂಡ ದಾಲೆಟ್ ಲೋಪದೋಷ ಮಿನಿ ಬತ್ತಿತ್ತನ ನಿಕುಲು ಕಮೆಂಟೆಡ್ ಹೆಂಗೆ ಪನೋಲಿ ಏರೆಗ್ಲಾಡ್ ದಾಲ ಒಂದು ಇಂಕ್ಲೇನ ಒಂದು ಸ್ಟೂಡೆಂಟ್ ಆತ ಏರ್ಲೆ ಏನೈತೆ ಏರಿ ಬರ ಸಬ್ಸ್ಕ್ರೈಬರ್ ಆತೇರು ಪೂರೇಗ್ಲೆ ಹ್ಯಾಂಪ್ ಅನ್ಪಿನಿ ಕೆಲವು ಪೂರ ಐತ ಮಲ್ಲ ಚಾನೆಲ್ ದಕುಲ್ ಪೂರಲ್ಲಿರು ಎಂಕ್ ಅಕ್ಲೇಡ್ದು ಮಿತ್ತು ಪೋಡ್ ಪನ್ಪಿನ ಅಗತ್ಯ ಬಟ್ ನಿಕ್ಲೇನ ಪೂರೇನಿರಲ್ಲ ಮೆಚ್ಚುಗೆನೆ ಸಂಪಾದನೆ ಮಲ್ಪೋಡ್ ಬಂದು ಮಾತ್ರ ಇಂಕೊಂಜಿ ಆಸೆ ಐಕ್ ನಿಕ್ಲೇನ ಸಬ್ಸ್ಕ್ರೈಬ್ ಆದಿಪ್ಪು ಲೈಕ್ ಆದಿಪ್ಪು ಇಂಗ ಕಾಸು ಮಲ್ಪೋಡು ಬರ ಒಂಜಿ ಕೂಡ ದಾಲ ಇಷ್ಟ ಇಚ್ಚಿ ಉಂದಿ ಅಂದಾಯ್ ಒಂಜಿ ಬ್ಲಾಗನ್ ಸ್ಟಾರ್ಟ್ ಮಲ್ತೀನಿ ಪಂಡ ಏನೋ ಒಂಜಿ ಫ್ರೀ ಟೈಮ್ ಹಿಡಿದ ಒಂಜಿ ಟ್ಯಾಲೆಂಟ್ ಆಡಲ್ಲ ತೊಸ್ಪಾಗತ್ತ ಪಂದ್ ಮಲ್ತೀನಿ ನಾನೊಂಜಿ ಎಜುಕೇಷನ್ದನೆ ಬಗ್ಗೆ ಮಲ್ಪೋಡ್ ಬಂದುಲ್ಲ ವಿಡಿಯೋ ಒಂದು ಪಿರೊಂಜಿ ಯೂಟ್ಯೂಬ್ ಪಂಡ ಫುಲ್ ಎಜುಕೇಷನ್ದ ಬಗ್ಗೆನೆ ಒಂದು ಖಾಲಿ ನಿಕ್ಲೆಗ್ ಏನು ವ್ಲಾಗ್ ಮಲ್ಪತೆ ನಾನು ಏನು ಎಕ್ಸಾಮ್ ಪೂರ ಆಯ್ಬಾಕ ದಿನನಿತ್ಯದ ವ್ಲಾಗ್ ಮಲ್ಪ ನಿಕ್ಲೆಗ್ ಏನು ಪಂಡ ಒಂದು ಲಾಕ್ಡೌನ್ ಪೂರ ಮುಗಿಬಾಕ ಯೂಟ್ಯೂಬ್ ಸ್ಟಿಕ್ ಬರೋದು ತೊಂಡ್ರುಂಡು ಪಂದೆ ಪಪ್ಪಡ ಪೂರ ಕಂಡ್ರೆ ಯೂಟ್ಯೂಬ್ ಅಂಚ ಪಪ್ಪಡ ಏನು ಸ್ಟಿಕ್ ಪೂರ ಕಂಡ್ರೆ ಪಂತೆ ಆಯ್ನಾತ್ ಬೇಗ ನಿಕ್ಲೆಗ್ ಏನು ಹೊಸ ಅಂಚಿನ ವಿಡಿಯೋ ಪೂರ ಪಾಡುವೆ ಬಕ್ಕ ಮಾತ್ರ ನಿಕ್ಲೇನ ಸಪೋರ್ಟ್ ಇಂಪಾರ್ಟೆಂಟ್ ಬಕ್ಕ ಪಿರೊಂಜಿ ಏನು ಪುದರ್ ಪಾಡ್ರೆ ಪನ್ನೋಡು ಬಂದಿತ್ತೆ ದಾಪಂಡ ಏನ ಯೂಟ್ಯೂಬ್ಗೆ ಏನು ಪುದರ್ ಪಾಡ್ದೆ ಖಾಲಿ ಪ್ರಜ್ವಲ್ ಹೆಸ್ರೈ ಪಂದ್ ಮಾತ್ರ ಪುದರ್ ಪಾಡ್ದೆ ನಿಂಗೆ ನಾನು ನಿಕುಲೆ ಈ ಚಾನಲ್ ಬೆಳಪಾದಿ ನಕುಲು ನಾನು ನಿಕುಲೆ ಡಿಸೈಡ್ ಮಲ್ಪೋಡು ದಾಪಂಡ ಏನು ಡಿಸೈಡ್ ಮಲ್ತಿತ್ತ ಮಾತ್ರ ಇಂಕ ಸರಿ ಪೋಪುಜ್ ಬಂದ ಆಪುಣ ಇಂಕ್ ಒಂಜಿ ಕೂಡ್ಲದ ಮಗೆ ಬಂದು ಪಾಡ್ತಿತ್ತ ಬಾತ್ರ ಇಂಕವು ಸಮ ಪೋಪುಜ್ ಬಂದು ಇಂಕೊಂಜಿ ದಾದನ ಇಂಕ ಮನಸ್ಸು ಪನೊಂದು ಉಂಡು ಐಕ್ ನಿಕುಲ್ ಸೆಲೆಕ್ಟ್ ಮಲ್ತದ ದಾಯಪಂಡ ನಿಕುಲ ಒಂದು ಚಾನಲ್ ನಿಕುಲೆ ಬೆಳಪಾದಿನತ ಐಕಿ ನಿಕುಲೆ ಇಂಕೊಂಜಿ ಕಮೆಂಟೆಡ್ ಪುದರ್ ಪಾಂಡ ಇಂಕ ಅಪಾಗ ಒಂತ ತೂಲಿ ಓವು ಎಡ್ಡೆ ಕಮೆಂಟ್ ಉಂಡು ಐಕ್ಯಾನ್ ಟ್ಯಾಂಕ್ಸ್ ಪೂರ್ ಏರ್ ಇಂಕ ಪುದರ್ ಎಡ್ಡೆ ಮಂತ್ ಕಡಪ ಅಕ್ಲೆಗ್ಯಾನ್ ಗೂಗಲ್ ಮೀಟ್ ಇಜಂಡ ದಾದ ವಾಟ್ಸಾಪ್ ವಿಡಿಯೋ ಕಾಲ್ ಮಲ್ತದು ಅಕ್ಲೆಗೆ ಟ್ಯಾಂಕ್ಸ್ ಪನ್ಪ ಬಕ್ ಅಕ್ಲೆಗೆ ಎನ್ನ ಸೊಲ್ಮೇನು ಸಂದಾವ ಪಂತ ಅನ್ಕೆ ಏನೊಂದಿಲ್ಲ ಎಡ್ಡೆ ಪುಡ್ದಾರ್ ಮಾತ್ರ ನಿಕುಲ್ ಕಡಪ್ದ ಪಂಡ ನಿಕುಲ್ ಅದೇ ಬೆಳಪಾದಿನಿ ಏಕೋಸ್ಕರ ಈತ 27 ಸಬ್ಸ್ಕ್ರೈಬರ್ ಆತಿರ್ ಪಂಡ ಅವ್ ನಿಕ್ಲೇಡ್ದೋಸ್ಕರ ನಲ್ಲ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆವಡ್ ಬಂದು ಯಾನ್ ದೇವಡ ಆಯ್ನಾತ್ ಬೇಕ ನಟ್ವ ಬಕ್ಕ ನಿಕ್ಲೆನ ದಾದಂಡಲ ಬರ್ತಡೇ ವಿಶ್ವಸ್ ಈರೆಗಂಡಲ ವಿಶ್ವಸ್ ಪೂರ ಕಡಪನಾಡ ಅವಲ ಪನ್ ಬ್ಯಾನ್ ದಿನೋಲ ಬಕ್ಕ ದಿನೋಲ ವ್ಲಾಗ್ ಮನ್ಪರೆ ಯಾನ್ ಆಯ್ನಾತ್ ತೂಪ ಪಂದ್ ಯಾನ್ ನೆಟ್ ಈ ವಿಡಿಯೋಡು ಪನೊಂದುಲ್ಲ ಬಕ್ಕ ಏರೆಗ್ಲ ಪಂಡ ಪೂರೆಲ್ಲ ಸೇಫ್ ಆದುಪ್ಪುಲಿ ಇತ್ತ ಕೊರೋನಾ ಜಾಸ್ತಿ ಆದುಂಡು ಆಯ್ನಾತ್ ಮಾಸ್ಕ್ ಆಯ್ನ ಡಿಸ್ಟೆನ್ಸ್ ಬಕ್ಕ ಕೊರೋನಾ ಬತ್ತನ್ ಪಂದ್ ಪೋಡ್ಯರ ಪೋಚಿ
ಅವೆನಿ ಎಂಚ ಮೆಜರ್ ಕಂಟ್ರೋಲ್ ಮಲ್ಪೊಲಿ ಪೂರ ಪಂದ್ ನಿಕ್ಲೆಗ್ ತೂವೊನೊಡು ಬೊಕ್ಕ ನಿಕ್ಲೆಗ್ ಶೀತ ತೆಮ್ಮ ಬತ್ತನ್ ಪಂದ್ ಅವು ಕೊರೊನಿನೇ ಪಂದತ್ ಕೆಲ ಶೀತ ತೆಮ್ಮ ಬರ್ಪುಂಡು ಇತ್ತೆ ಕೋಲ್ಡ್ ಅತೆ ಬರ್ಪುಂಡು ಶೀತ ತೆಮ್ಮ ಪೂರ ಐಕ್ ಡಾಕ್ಟರ್ಡ ತೋಜಾಲಿ ಡಾಕ್ಟರ್ಡ ತೋಜಾಯಿ ಬಕ್ಕ ನಿಕುಲ್ ಡಿಸೈಡ್ ಮಲ್ಪಲೆ ದಾದ ಬಂದ್ ಡಾಕ್ಟರ್ ದಾದ ಸಜೆಷನ್ ಪನ್ಪೇರು ಐತ ನೆಟ್ ಒಂದು ಉಪ್ಪೋಡು ಪಂದ್ಯ ನೆಟ್ಗೆ ಏನೊಂದಿಲ್ಲ ಇತ್ತ ಶೀತ ಜ್ವರ ಬತ್ತ ನಿಕ್ಲೆ ಕೊರೋನಾ ಪಂದ್ ಪೋಡೆರ ಪೋಚಿ ಡಾಕ್ಟರ್ಡ ತೋಜಾಲಿ ಪಂದ್ಯ ನೆಟ್ ಕೇನೊಂದಿಲ್ಲ ಬಕ್ಕ ಹೋಮ್ ಐಸೋಲೇಷನ್ ಆಲಿ ಒಂತೇತಿನ ಕೊರೋನು ಹಾಸ್ಪಿಟಲ್ಗೆ ಪಂದ್ ಪೋಚಿ ಹೋಮ್ ಐಸೋಲೇಷನ್ ಆಲಿ ಹೋಮ್ ಕಂಟ್ರೋಲ್ಡ್ ಒಂದಿಕ್ಲೆ ಡಾಕ್ಟರ್ ನಕುಲು ಹೋಮ್ ಬರ್ಪೇರು ಬಕ್ಕ ಆಯ್ನಾತ್ ಮಾಸ್ಕ್ ಪಾಡೊಂದುಪ್ಪುಲೆ ಪ್ಲೀಸ್ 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 ಆಯ್ನಾತ್ ಮಾಸ್ಕ್ ಪಾಡೊಂದುಪ್ಪುಲೆ ಅರ್ಥಾಣೆ ಮಸ್ತ್ ಜನ ಸೈಯೊಂದುಲ್ಲೇರು ಇಂಡಿಯಾಡ್ ಮಸ್ತ್ ಪಂಡ ಮಸ್ತ್ ಬ್ಯಾಂಗ್ಳೂರ್ಲ ಮಸ್ತ್ ಕೇಸಸ್ ಬರೋದುಂಡು ಮಂಗ್ಳೂರು ಕೇಸಸ್ ಬರೋದುಂಡು ಆಂಡ ಅವು ಏರಿಯಾಗ್ಲ ಗೊತ್ತುಜಿ ಏತ್ ಬರೋದುಂಡು ಓಲು ಏತ್ ಉಂಡು ಬಂದು ಏರಿಯಾಗ್ಲ ಗೊತ್ತುಜಿ ಆಂಡ ಮಸ್ತ್ ಕೇಸಸ್ ಉಂಡು ಬಂದು ಪನ್ಪೇರು ಬಕ್ಕ ನನ್ನ ಫ್ರೆಂಡ್ ಒರಿ ಆಣುಲ್ಲೆ ఆయన అక్క నర్స్ అది ಕೆಲಸ ಅಂತಂದುಲ್ಲೆ ಒಂಜಿ ಹಾಸ್ಪಿಟಲ್ಡ್ ಮ್ಯಾಂಗ್ಳೂರ್ ಹಾಸ್ಪಿಟಲ್ ಒಂಜಿ ರೆಪ್ಯೂಟೆಡ್ ಹಾಸ್ಪಿಟಲ್ಡ್ ಆರ್ ಪಂಡೇರು ಮಸ್ತ್ ಕೇಸಸ್ ಉಂಡು ಬರಂದುಂಡು ಪಂಡೇರು ಅಂಚ ಪೂರೆಲ್ಲ ಜಾಗ್ರತೆ ಅದು ಉಪ್ಪುಲೆ ಪಂದ್ಕೇನೊಂದಿಲ್ಲಿತೆ ಕೆಲವರಿಗೆ ಅವು ಯಾ ಮಸ್ತ್ ಪಾತಂದಲ್ಲ ಮಹಾಭಾರತ ರಾಮಾಯಣ ಪುರಾಣಕ್ಕೇನು ಪಂದ ಅವು ಕೆಲವರಿಗೆ ಅಂಡ ಒಂದು ಪೂರ ಏನ್ ಪಂಡ ನಿಕ್ಲೇನ ಆರೋಗ್ಯ ನಿಕುಲು ಕಾಪಾಡಲಿ ಅತ್ತ ಪಂದ್ಯಾನ್ ಪನ್ಪಿನಿ ನಿಕ್ಲೇನ ಎಡ್ಡೆಗೋಸ್ಕರ ಪನ್ಪಿನಿ ದಾದ ಹಾಳುಗೋಸ್ಕರ ವೈಕ್ಲ ಪಂಡ್ರೆ ಪೋಪುಜ್ರಿ ಬಿ ಸೇಫ್ ಟೇಕ್ ಕೇರ್ ಬಿ ಸೇಫ್ ಪಂದ್ಯಾನ್ ಕೇನೊಂದಿಲ್ಲ ಸೊಲ್ಮೇಲು ಮಾತಿರಲಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಧನ್ಯವಾದಗಳು.